ಹಾಯ್ ಮತ್ತಿರಿಗ್ಲಾ ಹಾಯ್ ಪಂದೇನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಅಂಚ ಎನ್ನ ಚಾನಲ್ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಅಂಚಿ ಲೈಕ್ಲ ಮಲ್ಪಲೆ ಕಾಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ವಿಡಿಯೋ ಕಂಟಿನ್ಯೂ ಇತ್ತದ ಸಪೋರ್ಟ್ಲ ಮಲ್ಪಲೆ ಇನ್ನು ನಾನು ಇತ್ತೆ ರೆಡಿ ಆದ ಪಿದಡ್ದಿನ ದೂರ ಗೊತ್ತುಂಡೆ ಎಲ್ಲೂರುಡಿನಿ ದೀಪೋತ್ಸವ ಅಂಚ ದೇವಸ್ಥಾನಕ್ಕೆ ಪಿದಡಿಯನ್ ದೇವಸ್ಥಾನಕ್ಕೂ ಪೂದ ಹಣ್ಣುಕಾಯಿ ಮಲ್ಪರುಂಡು ಅಂಚ ಐತೆ ಮಧ್ಯಾಹ್ನ ಪಿದಾಡಿಯೆ ಮಧ್ಯಾಹ್ನ ಆತಿಜಿ ಗಂಟೆ 10:45 ಆಂಡಾತೆ ಬೊಕ ಇಂಕ ಒಂಚೂರು ಪಂಚಾಯತಿಗೆ ಪೋರುಂಡು ಅಂಚ ಬೇಗ ಪಿದಾಡ್ನ್ಯಾನ್ ಮತ್ತೆ ಅಂಚ ಡ್ರೆಸ್ ಪಾಡೊಂದು ಪಿದಾಡಿಯೆ ಸಾರಿದ ತುಂಬ ಪೋಪಿನತ್ತೇನ್ ನೆಕ್ಸ್ಟ್ ಅದು ನಿಗಳಿಗೆ ಗೊತ್ತಿಪ್ಪು ದೇವಸ್ಥಾನಕ್ಕೆ ಪೋನ ಸಾರಿ ಪಾಡುವೆ ಅಂದ್ ಇನಿ ಪಂಚಾಯತ್ ಪೂರ ಪೋರ್ಡು ಬೊಕ ನಡ್ತೊಂದು ಪೋಪೆ ಅನ್ನೆಟೆ ಹೇಳ್ತೀನಿ ಶಾರ್ಟ್ ಕಟ್ಡ್ ಅಂಚ ಡ್ರೆಸ್ ಪಾಡ್ದಿತ್ತೆ ಪಿದಾಡ್ನಿ ವ್ಲಾಗ್ನ ಕಂಟಿನ್ಯೂ ತೂಲೆ ಇನಿ ಮಾಮಿ ಬರೊಂದಿಜ್ಜೆರ್ ಯಾನ್ ಹೊರ್ತೆ ಪೋಂದುಲ್ಲೆ ಸೊ ಪಿದಾಡಿ ಐತೆ ಒಂದು ದೆಂಬುಲುಂಡು ಕೊಡ್ಯಾರ ತೂಂದು ಪೋಪೆ ಬೈಲ್ಡ ಪೂರ ಮಸ್ತ್ ದೂರ ಇಜ್ಜಿ ಬೊಕ ಒಂಚೂರು ಮಿತ್ತು ಪೋನಗ ಒಂಚೂರು ಸಾಕಾಪುಂಡಾತಿ ಬೊಕ ಮುಟ್ಟುಂಡು ಹೆಚ್ಚಿನ ರಿಕ್ಷಾಡ್ ಒಂಜಿ ಸುತ್ತ ಅವತ್ತು ಪೋಡಾಪುಂಡು ಸುಮಾರು ದೂರ ಆಪುಂಡು ಖರ್ಚಿ ಆಪುಂಡು ಬೊಕ ಖರ್ಚಿ ಇಲ್ಲ ಕಮ್ಮಿ ಮಲ್ಪೊಡತೆ ನಮ್ಮ ಅಂಚ ನಡ್ತೊಂದು ಪೋಕಂದ್ ಯಾನ್ ಮಾತ್ರ ಇನಿ ಎನ್ನ ತಿದ್ದಿನ ಮಸ್ತ್ ಮಿಸ್ ಮಲ್ಪೆ ಯಾನ್ ಒರ್ತಿ ನಡತೊಂದು ದೇವಸ್ಥಾನ ಪೋತೀನಿ ಮಸ್ತ್ ಕಮ್ಮಿ ಯಾನ್ ಅರ್ನೊಟ್ಟಿಗೆ ಪೋಪಿನಿ ಏಪಲ ಇನಿ ಒರ್ತಿ ಪೋಂದುಲ್ಲೆ ಬೇಜಾರಾಪುಂಡು ಇಟ್ಸ್ ಓಕೆ ನೆಕ್ಸ್ಟ್ ಇಕ್ಕು ಎನ್ಬೊಕ ದೇವಸ್ಥಾನದಲ್ಪ ಎನ್ನಡು ದುಂಬುಡು ಎನ್ನ ಚಿನ್ನು ಪೋಂದುಲ್ಲೆ ಏನು ಈತ ಅದಿಡು ಬತ್ತದ ಎಷ್ಟು ಸಮಯ ಇಡದಾನೆ ತುಳಿತ ನೀರು ತೋಡುಡು ಒಂತೆಂತೆ ಪರತೊಂದುಂಡಾತಿ ಸಂಚಾಯ್ತೆ ಪೋಯ್ ದೇವಸ್ಥಾನಕ್ಕೆ ಮುಟ್ಟಿಯೆ ದೇವಸ್ಥಾನ ಮುಟ್ಟದು ಹಣ್ಣುಕಾಯಿ ಪೂರ ಮಲ್ಪರ ಇತ್ತನು ದೇವಸ್ಥಾನ ಉಂಟ ಉಲೈ ಪೋದ್ ಬರ್ನಾಗ ಇಂಕ್ ಪುಷ್ಪಕ್ಕ ತಿಕ್ಕೇರು ಅರೆನ್ನ ನೇಬರ್ ಅಂಡಾರು ಆಂಗಾಳಡಿಪ್ಪುನು ಅಲ್ತದು ಬೈದಿನಾರು ತಿಕ್ಕೇರು ಒಟ್ಟಿಗೆ ಒಣಸ್ಪ್ರ ಮಲ್ತದು ಯಾನ್ ಬೊಕ ಆರು ಒಟ್ಟಿಗೂ ಇಲ್ಲಕ್ಕೆ ರಿಟರ್ನ್ ಬತ್ತ ಆರು ಪಂಡರಿ ಯಾನ್ಲ ಬರ್ಪೆ ಇಲ್ಲ ಪೋಪಿನಾಲ ಎಂದ ಒಟ್ಟಿಗೂ ರಿಕ್ಷೋಡು ಬತ್ತ ಎಂಕುಲು ದೇವಸ್ಥಾನ ಪೋದ್ ಬತ್ ಸುಮಾರು ಪೂರ್ತಾಂಡು ಐಡ್ ಬೊಕ್ಕ ಡ್ರೆಸ್ ಚೇಂಜ್ ಮಲ್ತದಿತ್ತೆ ಯಾನ್ ಪೋನಗನೆ ಮೀನ್ ದರೆಗ್ ಪಂದ್ ಪೋತಿತ್ತೆ ಮೀನ್ ಕೊರ್ಲೆ ಮಾಮಿಡ ಬಂದು ಮೀನ್ ಕಂತು ಕೊಡ್ತೀರು ಮೀನ್ ಮಲ್ತೊಂದುಲ್ಲೇರು ಮಾಮಿ ಪುಚ್ಚೆ ಮುರೇಡ್ನ ಕೇಂದಿಪ್ಪು ಮಾಮಿ ಮೀನ್ ಮಲ್ಪೇರು ಬೊಕ್ಕ ಬಯಗ ಗೆಲ್ಬಲ ಸೋಡಿಗೆ ಅಂಚ ಆ ರೀತಿ ಮೀನ್ ಮಲ್ತೊಂದುಲ್ಲೇರು ತೋಜವೆನ್ ತರು ಬುತ್ತ ಐತಿನಿ ಕಿಂಗಿಂಜ ಬುತ್ತ 100 ರೂಪಾಯಿ ಸುಮಾರು ಕೊಡ್ತೀರು ಅಲ್ಲಿ ಇದು ಮಲ್ಪರ ಬಾಕಿ ಉಂಡು ಇದು ಮಲ್ತಾಂಡು ಎಂಕಲೆಗೆ ನೀ ಕಾಂಡಿಡ್ದಿಂಚಿ ಕರೆಂಟ್ ಇಚ್ಚಿ ಮೀನ್ ಮಲ್ಬಿತ್ತೆ ಕಲ್ಲಡೆ ಕಡೆ ಒಡ ಗೊತ್ತಿಚ್ಚಿ ಕಲ್ಲಡ ಕಲ್ಲಡು ಕಡೆ ಉಣ್ಣು ಮೊಕದಲ್ಲಿ ತೂಪೆ ಒಂತೆ ಪೊರ್ತುಂದು ಕುಲ್ದಿನಿ ರಡ್ಡು ನಾಯಿಲ್ ಕಾಪುಂತಲಿ ಒಂದು ನಮ್ಮ ಚಿನ್ನುಲೊಲ್ಲೆ ಅಂಚಿಡು ರಿದ್ವಿನಗರ ನಾಯಿಲ ಉಂಡು ರಡ್ಡು ನಾಯಿಲಪ್ಪ ಬತ್ತದು ಮೀನ್ ಮಲ್ಪುನಲ್ಲಿ ಪೋಂತೊಂದ ಕೂಡ ಪುಚ್ಚೆ ಮುರೇಡ್ ನನಗೆಲ್ಲ ಕೇನುಂಡತೆ ಇತ್ತೆಂಕುಲು ಬಯ್ಯಡ್ ದೀಪಕ್ ಪಿದಾಡಿಯ ಎನ್ನ ಹೊರದು ಪೂರ ಕೆಲಸ ಆಂಡ್ ಕೆಲಸ ಹಾಕಿನ ಮತ್ತೆ ಎನ್ನೊಟ್ಟು ಎಕ್ಕಡೆ ತುದಿಪ್ಪರು ಫಸ್ಟ್ ವಿಡಿಯೋ ಕಂಟಿನ್ಯೂ ತೂಂದುಲ್ಲಾರತ್ತೆ ಪುಷ್ಪಕ್ಕಲ ಎಲ್ಲ ಒಟ್ಟಿಗೆ ಮಧ್ಯಾಹ್ನ ಬತ್ತೀನಿ ಆರ ಫೋನ್ ಮಲ್ಪಂಡೇರು ದೀಪಕ್ ಪೋಯಿ ನಮ್ಮ ಬಂದು ಅಂಚ ಬಯ್ಯದನೆಲ್ಲ ಪೋಯಿ ಇಂದು ಜಾನ್ ಬಯ್ಯದನ ರೆಡಿ ಆಯೆ ಇತ್ತೆಂಕುಲು ಪಿದಡೊಂದುಲ್ಲ ದೀಪಕ್ ಪೋರಿಗ ಬಯ್ಯಡೆಂಕುಲು ರಿಕ್ಷೋಡ್ ಬತ್ತದ ದೇವಸ್ಥಾನದಡೆಗೆ ಮುಟ್ಟಿಯ ನನ್ನ ದೇವಸ್ಥಾನದ ಉಲಾಯ್ ಪೋದು ಕೈ ಮುಗಿದು ಬೊಕ್ಕ ಒಂಚಿ ಸುತ್ತು ಬರ್ಕ ಬಂದು ಇಕ್ಕಡೆ ಬೊಕ್ಕ ರಿದ್ವಿಂತುಲೆ ಹಾಲು ಒಡೆಗ್ಲ ಪೋಪುಂಡ ಎದುರು ಫಸ್ಟ್ ಎಣ್ಣೆ ಪತ್ತೊಂದು ದೇವಸ್ಥಾನದ ಪಿದೈ ಸೈಡ್ ಎಣ್ಣೆ ಡಬ್ಬ ದಿಪ್ಪರ ಪಾಡ್ ದೇವರೇ ಕೈ ಮುಗ್ಗಿ ತಿಂಚ ಸುತ್ತು ಬತ್ತ ಪಂಡ ಫಸ್ಟ್ ರಂಗ ಪೂಜೆ ಇಪ್ಪುಂಡು ರಂಗ ಪೂಜೆ ಇಪ್ಪನಾಗ ದೇವಸ್ಥಾನ ರಂಗ ಪೂಜೆದ ತಯಾರಿ ಆವಂದಿತ್ತಂಡು ಎಂಕಲೆಗ್ ಉಲಾಯಿ ಸರಿ ಇಟ್ಟು ಸುತ್ತು ಬರ್ರಾಜ ದೇವಸ್ಥಾನದ ಪಿದೈ ಸೈಡ್ ಎಂಕುಲು ಪೂರ ಜೋಕುಲು ಎಂಕುಲು ಸುತ್ತು ಬರೊಂದುಲ್ಲ ಚಿನ್ನ ಪೂರ ಪುರ್ಲುಡು ಪಂತೆ ದೀತೆರು ಪಂದ ಹಣತೆ ಉಂಡತಿ ಬತ್ತಿ ಪಾಡ್ರಿಗೆ ಅವೆನ್ನು ದೀತೆರು ಅಂಚ ಎಂಕುಲು ಪಿದೆ ಎಡ್ದು ಸುತ್ತು ಬರೊಂದುಲ್ಲ ಜೋಕುಲೆ ಪೂರ ಅಂಜಿ ಅವೆ ನಮಕಿಂಜ ಇಪ್ಪನ ಎಂಕಲೆಗ್ಲ ಎಂಚನೆ ಫೀಲ್ ಆವಂದಿತ್ತಂಡು ಬಲ್ಪುನ ದೇವಸ್ಥಾನ ಪೋಂಡ ಖುಷಿಟ್ಟು ಅಂಚಿ ಇದು ಕಿಂಜುಡು ಮಾತ್ರ ಎಂಗಲ್ ಜಾಸ್ತಿ ದೇವಸ್ಥಾನ ಗೊಂಜಿಲೆ ತುಂಬೋತೀನಿ ಬೊಕೊಡೆಗ್ಲಲ್ಲಿ ತೋತಿನ ಗೊತ್ತುಲಜ್ಜಿ ದೇವಸ್ಥಾನ ಇಡೀ ಸುತ್ತು ಬತ್ತ
ಪುತ್ತಾಯಿ ಬೊಕ್ಕ ಮೂಲ್ತುಲೆ ರಂಗ ಪೂಜೆದ ತಯಾರಿ ಆವೊಂದುಂಡು ಭಟ್ರನೆಕುಲು ಪೂರ ತಯಾರಿ ಮಲ್ತೊಂದುಲ್ಲೆರ್ ರಂಗ ಪೂಜೆಗ್. ಸುತ್ತಲ ಒಂದು ಭಜನೆ ಕೇನೊಂದಿತ್ತನು ಬಾರಿ ಶೋಕುಡು ಇಂಚಿಡು ಭಜನೆ ಪೂರ ಆವೊಂದುಂಡು. ಅಂಚನೆ ಇಂಚಿಡು ಮೇರು ವೆಂಕಪ್ಪಣ್ಣೆ ಬಾಯಿಕೆ ದಡ್ಡೆ ಮಲ್ಪಂಡು ಎಲ್ಲುರುಡು ಬಾರಿ ಫೇಮಸ್ ಮೇರು ಅರ್ನಲ ಪರಿಚಯ ಇಂಕ್ ಪುಷ್ಪಕ ಮಲ್ತು ಕೊರಿಯರು. ಇಂಚಿಡು ಬೊಕ್ಕ ದೇವರೆಗ್ ರಂಗ ಪೂಜೆ ಆರೆಗ್ ತಯಾರಿ ಆವೊಂದುಂಡು. ತಯಾರಿ ಪೂರ ಮಲ್ತೊಂದುಲ್ಲೆರ್. ರಂಗ ಪೂಜೆಗ್ ಒಂತೆ ಪೊರ್ತಿತ್ತುಂಡು ಅದಾಗ ಇಂಕಲೆ ಪುಷ್ಪಕ ಪಂಡೆರ್ ಪುಷ್ಪಕ ಪಂಡ ಮೇರೆ ಫಸ್ಟ್ ದಿನ ತೂವೊಂದುಲ್ಲೆರತಿ. ಆರು ಪಂಡೆರ್ ನಮ್ಮ ಅಂಚಿಡು ಮಾತಿರ್ಲ ಬತ್ತಿಗೆ ಎಣ್ಣೆ ಪಾಡೊಂದುಲ್ಲೆರ್. ತಿಕ್ಕುಲ್ಲ ಜೋಕ್ಲೆನ್ ಲೆತ್ತೊಂದು ಪೂರ ಬಲ್ಲೆ ಬಂದು ಎಂಕುಲ್ಲ ಭತ್ತ ಜೋಕ್ಲೆನ್ ಲೆತ್ತೊಂದು ಎನ್ನ ಮಗೆದೆಲ್ಲ ಬೈದಿತ್ತುಚೆ. ಆ್ಯಂಡ್ ರಿದ್ವಿನ ಮೆಗ್ಗೆಲ್ಲ ಇತ್ತಿರತ್ತೆ ರಿದ್ವಿನ ಅಮ್ಮಂದು ತೂದಿಪ್ಪರ್ನಿಗಳು ಮಾತಿರ್ಲ ತೂತು ಜರ ಅಂಡೆ ಕೂಡ ಹೊಸ ಜನಕ್ಲೆಗೆ ನಾನು ಪರಿಚಯ ಮಲ್ತು ಕೊಡ್ತೀನಿ. ಇಂಕುಲು ವಿಘ್ನೇಶ್ ಬೊಕ್ಕ ಪ್ರಾಪ್ತಿ ಅಂದ ಇಂಕ ನೇಬರೇ ಪೂರ ಒಟ್ಟಾದ ಪೋತೀನಿ. ಇಂಕುಲು ಮಾತಿರ್ಲ ದೇವರನ ದೀಪಗು ಬತ್ತಿ ಪಾಡ್ದು ಎಣ್ಣೆ ಮೈತೊಂದಿತ್ತ ಪಂಡ ಮಸ್ತ್ ಸುತ್ತಡುಲ ದೀಪ ದಿತ್ತಿರತ್ತೆ. ಅದಕ್ಕೋಸ್ಕರ ಎಣ್ಣೆ ಪಾಡ್ದು ಬತ್ತಿ ಪಾಡ್ರೆ ಮಸ್ತ್ ಟೈಮ್ ತಗೊಂಡು ಮಾತಿರ್ಲ ಪಾಡೊಂದಿತ್ತೆರ್ ಎಂಕಲ್ಲಕ್ಕನೆ ಎಂಕುಲ್ಲೆತ್ತು ಪಾಡ್ದಿನಿ ಮಾತಿರ್ಲ ಕಂತು ಪಾಡೊಂದಿತ್ತೆರ್ ಬತ್ತಿ ಬೊಕ್ಕ ಎಣ್ಣೆ ಎಣ್ಣೆ ಪೂರ ಪಾಡ್ದು ಬೊಕ್ಕ ದೇವಸ್ಥಾನದ ಸುತ್ತ ಉಂಡುದುಲೆ ಅವು ಬತ್ತಿ ಪೊತ್ತವನ್ನು ಪುಲ್ಯಾನಗ ಒಂತೆ ಟೈಮ್ ಅದು ಬಲಿ ಪೂರ ಅದಿಗೆ ಆ ಟೈಮ್ ಎಂಕುಲ್ಲ ಉಂತುನ ಗುಲಿತ್ತುಜ ದೇವಸ್ಥಾನದ ಪಿದೇ ಮರ್ಗೆಳು ಪೂರ ಬೇಗನೆ ಬತ್ತಿ ಪೊತ್ತಾವೆರು ದೀಪ ಅರ್ಲಾವೆರು ದೀಪೋತ್ಸವದ ಅಂಚ ಐಕ್ ದೀಪ ಅರ್ಲನಕ ಪೋಯಿ ಬಂದು ಬತ್ತಿ ಪೊತ್ತಾರೆಗ್ ಪೋಯಿ ಬಂದು ಇನ್ನೊಂದಿತ್ತ ಎಂಕುಲು ರಂಗ ಪೂಜೆ ಅದು ಬೊಕ ಇಲ್ಲ ಪೋಪಿನಿ ಬಂದು ಎಂಕುಲು ಡಿಸೈಡ್ ಮಲ್ತೊಂದೆ ಬೈದಿನಿ ಬನ್ನಗ ಜೋಕುಲು ಪೂರ ಇತ್ತಿರ್ತೆ ಜಾಸ್ತಿ ಪೊರ್ತು ಕುಲ್ಲು ಜರಂದು ಅಂಚ ಆಮೇಲೆ ಮೇರ್ನ ಪುಷ್ಪಕನ ಮ್ಯಾನೇಜ್ಮೆಂಟ್ ಪೂರ ಬಾರಿ ಜೋರುಡುಂಡು ಮಸ್ತ್ ಆರು ಪಂಡ ದುಂಬುಡು ದಿಂಚಿಲ ಪೋಂದಿತ್ತೆರ್ಗೆ ಇಂಚಾಪನೆ ಪೋಂದೆ ಮಸ್ತ್ ಸಮಯ ಅಂಡೆ ಎಂಡ ಪಂಡೆ ರೊಟ್ಟು ಪೋಯಿ ಪಂದು ಅಂಚ ಎಂಕಲಗಿಲು ಉಮೇದಾಂಡೆ ಎಂಕುಲು ರಿದ್ವಿನ ಅಮ್ಮಾಡಿ ಯಾನಾಡು ಫಸ್ಟ್ ಟೈಮ್ ಎಂಕುಲು ದೀಪೋಗ್ ಬರ್ಪಿನಿ ಎಲ್ಲೂರ್ದ ಅಂಚ ಆರು ಪಂಡೆರಿಂದ ಎಂಕುಲು ತಿದಾಡಿಯ ಭಜನೆ ಪೂರ ಕೇಂದು ಪಿದೈ ಬತ್ತ ಆದಾಗ ಮೂಲು ಕೆರೆ ಉಂಡತ್ತಿ ದೇವಸ್ಥಾನದ ಆ ಕೆರೆತ ಸೈಡ್ಲ ಪೂರ ದೀಪ ಪೊತ್ತ ಒಂದಿತ್ತೆರ್ ಅಂಚ ಎಂಕುಲ್ಲ ಪೋಯ ಆ ದೀಪ ಪೊತ್ತಾರೆ ಬಂದು ದೇ ಪಂಡ ಎಂಕುಲು ಲಾಸ್ಟ್ಗ್ ದೇವಸ್ಥಾನದ ಸುತ್ತ ಲೇಟ್ ಆಪುಂಡತಿ ಆದಾಗ ಮುಟ್ಟ ಎಂಕಲೆ ಕುಲ್ಲರೆ ಆಪುಜಿ ಬಂದು ಇಂಚಿಡ್ದು ದೀಪ ಪೊತ್ತಾರೆಗ್ ಪೋಯ ಮಾತಿರ್ಲ. ಪುಷ್ಪಕ ಪಂಡಾರ ದುಂಬುಲ ಮುಲ್ಪ ಇತ್ತೆರ್ ದಾರೆಗ್ ಮುಲ್ಪದ ಬಗ್ಗೆ ಮಸ್ತ್ ಗೊತ್ತುಂಡು ಎಂಕುಲು ಪೂರ ಪೊಸತ್ತು ಜನಕ್ಕುಲು ಬೊಯ್ದಿನಗುಲು ಎಲ್ಲೂರ್ದ ಊರುಗು ಅಂಡ್ ಇತ್ತೆ ಅಂತ ಪರತ ಒಂದು ಬತ್ತ ಎಂಕುಲ್ಲ ಅಂಡ ಎಂಕುಲು ಪ್ರತಿ ಒಂಜಿ ದೇವಸ್ಥಾನದ ಜಾಸ್ತಿ ಪೋಂದಿತ್ತು ಇತ್ತೆ ಪೋರೆ ಸ್ಟಾರ್ಟ್ ಮಲ್ತೀನಿ ಇತ್ತೆ ಒಂಜೊಂಜೆ ಗೊತ್ತಾಪುಂಡು ಆರು ದುಂಬುಲ ಮೂಲರ್ನ ಚಿಕ್ಕಮ್ಮನೊಟ್ಟಿಗೆ ಇತ್ತೇರೆ ಅಂಚ ದಾರೆಗ್ ಪೋದು ಬತ್ತದು ಗೊತ್ತುಂಡು ಪೂರ ದೇವಸ್ಥಾನಗ್ ಏನೇನ ಪೂಜೆ ಉಪ್ಪುಂಡು ಏಪ ಉಪ್ಪುಂಡು ಅಂದು ಅಂಚ ಎಂಕುಲು ಪೂರ ದೀಪ ಪೊತ್ತದು ಬೊಕ್ಕ ಬೇಗ ಇಲ್ಲ ಪೋಡು ಬಂದು ಇತ್ತ ಬಾಲೆಲ್ಲ ಇತ್ತೈತೆ ಅಂಚ ಎಂಕಲೆ ಬೇಗನೆ ಇಲ್ಲ ಪೋಡ್ಲ ಇತ್ತಂದು ಆಯ್ತು ಬೊಕ್ಕ ರಂಗ ಪೂಜೆ ಸ್ಟಾರ್ಟ್ ಆಂಡ್ ಅವಳ ನಮಕ್ ಒಂಜಿ ನಮ್ಮ ತುದಿ ಪೂಜೆ ದೇವಸ್ಥಾನ ಪೋದು ಕೆಲವು ಸಲ ನಾವು ಪೋದ್ ಎಡಲ ತೂವರೆ ತಿಕ್ಕುಜಿ ಅವಳಂಚು ಭಾಗ್ಯಂದ ಏನು ನೋಡು ದೇವಸ್ಥಾನ ರಂಗ ಪೂಜೆ ಪೂರ ತೂಯ ಜನಲ್ಲ ಮಸ್ತ್ ಇತ್ತು ಜರ ಆದಲಚ್ಚು ಒಂದು ಅದೊಟ್ಟಿತ್ತೇರು ಬೊಕ್ಕ ಪೂರ ಬರಡು ತೋಜೋಡು ಬೊಕ್ಕ ಜೋಕುಲ್ನ ಯಕ್ಷಗಾನ ಇತ್ತಂಡು ಅಂಚದು ಕೆಲವರು ಯಕ್ಷಗಾನ ಪ್ರಿಯರು ಯಕ್ಷಗಾನದ ಟೈಮುಡು ಬರ್ಪೇರು ಎಂಕುಲು ಪಿದೇ ಸೈಡ್ ದೀಪ ಪೂರ ಪೊತ್ತಾದು
ಬೊಕ ಇಲ್ಲಂಚಿ ಬರ್ಕ ಇಲ್ಲಗ್ ಪಿದಡ್ಗ ಪಂದ್ ರೆಡಿ ಆನಗ ಮಸ್ತ್ ಜನ ದೀಪ ಪೊತ್ತದ್ ನೆಟೆ ಪೂರ ದಂಡೆಡ್ ಪೂರ ದೀತೆರ್ ಬಾರಿ ಪೊರ್ಲು ತೋಜುಂಡು. ಅಂಚ ಒಂದು ದೀಪೋತ್ಸವದ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿಪ್ಪುಂಡು ಎನ್ನುವೆ. ಇದು ಪೂರ ಆಯ್ನಿಡ್ ಬೊಕ ಎಂಕುಲು ಇಲ್ಲಗ್ ಪಿದಡಿಯ ಮಾತಿರ್ಲ ಒಟ್ಟದು ಜೋಕ್ಲೆನ್ಲೆ ತೊಂದು ಇಲ್ಲಗ್ ಬತ್ತ ಜೋಕುಲು ಪೂರ ಕಾರ್ನ್ಗೆ ಎತ್ಕೊರ್ದಿತ್ತೆರ್ ಪುಷ್ಪಕ್ಕ ಜೋಕ್ಲೆಗ್ ಅವೆನ್ಲ ಪನೋಡತೆ ಅನ್ ವಿಡಿಯೋಡು ಅಂಚನೆ ಐತೆ ಎದುರುಡು ವೀರಾಂಜನೇಯನ ಗುಡಿ ಅವುಲ್ಲ ದೀಪ ಪೊತ್ತು ಬಾರಿ ಪೊರ್ಲಾತುಂಡು. ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ನುವೆ. ಇಷ್ಟ ಅಂಡ್ ಲೈಕ್ ಮಲ್ಪರೆ ಮಾತ್ರ ಮದೇ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುರ್ಲೆರ್ನಂಡ ಸಬ್ಸ್ಕ್ರೈಬ್ಲ ಮಲ್ಪೆ ಎಂಕಲ ನೇಬರ್ನ ಗುಲ್ಲ ತಿಕ್ಕಿಯರು. ದೀಪಕ್ ಪೋದು ರಿಟರ್ನ್ ಬತ್ತ ಅಂಚ ಪುಷ್ಪಕ್ಕ ಇತ್ತಿನ ಟೆಸ್ಟ್ ಎಂಕ್ಲೆಗ್ ಈ ವರ್ಷ ಫಸ್ಟ್ ಟೈಮ್ ಎಂಕುಲು ಪೋಪಿನಿ ಯಾನಾಡ್ ವಿಜೇತಾಡ್ ಎಂಕುಲು ಇದ ಮುಟ್ಟ ಪೋತುಜ ದೀಪೋಗು ಎಲ್ಲುರ್ದ ಅಂಚ ಪುಷ್ಪಕ್ಕ ಮಧ್ಯಾಹ್ನನೆ ಪೋಯಿ ಪೋಯಿ ಪನ್ನೆ ಟೆಸ್ಟ್ ಎಂಕುಲು ಇನಿ ಒಂಜಿ ಇಲ್ಲುರ್ದ ದೀಪಕ್ ಪೋದು ಬತ್ತ. ಅಂಚ ನನ ಲೇಟ್ ಮುಟ್ಟ ಇತ್ತಂಡೆ ಜೋಕುಲ್ನ ಆಟ ಇತ್ತುಂಡು ಬೊಕ್ಕ ಬಲಿ ಪೂರ ಇತ್ತುಂಡು ಪೂರ ತೂವರೆ ಒಂಥರ ಆಯ್ಚ ಎಂಕಲೆ ಬಾಲ್ಯಲ ಇತ್ತೆ ಪಂದ್ ಎಂಕುಲು ಬೇಗ ಇಲ್ಲಗ್ ಬತ್ತ. ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಒಂಚ ಲೈಕ್ ಮಲ್ಪರೆ ಮಾತ್ರ ಮದೆ ಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುರ್ಲೆರ್ನಂಡ ಸಬ್ಸ್ಕ್ರೈಬ್ ಸಪೋರ್ಟ್ಲ ಮಲ್ಪಲೆ ಆಯ್ನತ್ ವಿಡಿಯೋ ಶೇರ್ಲ ಮಲ್ಪಲೆ ಪಂದ್ ಎಂತೆ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ. ಓಕೆ ಬಾಯ್.